ಕಾತೊಂದಿತ್ತು ನಂಚಿನ ಒಂಜಿ ಪೊರ್ಲುದ ಬಾರಿ ಬ್ಯೂಟಿಫುಲ್ ಬಾರಿ ಹ್ಯಾಂಡ್ಸಮ್ ಒಂಜಿ ಹುಡುಗನ ಮೋನೆ ಪ್ರದರ್ಶನ ಆಪುಂಡು. ಏರ್ಲ ತೂದು ಶಾಖ వచ్చి. Okay, wow, nice, yummy. ನಿಖಲ್ ಬೋದ ಅವ್ನು ಮೂಲೆ ಹಿಡ್ಕೊಳ್ಳೋ ಇಂಚು ಬಲೆ, ಎದುರು ಬಲೆ. ಬೊಕ್ಕ ನಿಕ್ಲೆ ಓಲ್ ಕೂಡ ಅವ್ಳು ಟೇಬಲ್ ಕೊನೋದಿಲ್ಲ. ಬಲೆ, ಎದುರು ಬಲೆ. ಕಣ್ಣಿಗೆ ತಿರ್ಗ ಬೊಕ್ಕ ಎದುರು ಬಲೆ. ನಿಕ್ಲೆ ಪುರ ವೇದಿಕೆ ಲೆಪ್ಪೇರುಂಡಿತ್ತೆ, ಬಲೆ. ಪಮ್ಮೇನ, ನಮಸ್ತೆ. ಟ್ಯಾಟ್ಕದ ಒಂಜಿ ಮೀಟಿಂಗ್ ಉಂಡಣ್ಣ. ನಿಕ್ಲೆ ಬೊಕ್ಕಡೆಲ್ಲ ಐದಿನ ಹತ್ತು ಬಲೆ. ಪಮ್ಮೇನ. ಎದುರು ಬಲೆ. ನಮಸ್ತೆ. ಬಿಸಿ ಇಲ್ಲ ಪಮ್ಮೇನ. ಎದುರು ಬಲೆ. ಹಾಯ್, ನಮಸ್ಕಾರ. ಸುರಾನ್. ಗಾನಗ ನೆರೆದ್ರೆ ಅಡ್ಡ ಕಾರ್ಯಕ್ರಮ ಅನ್ಪುಲೆ, ಖುಷಿಟ್ ನಡಪುಲೆ. ನಮಕ್ ನಮ್ಮ ತುಳುವೆರ್ ಮಾತನ ಒಂಜಿ ತುಳು ಕಲಾವಿದರ ನಾಟಕ ಇಪ್ಪಡು, ಫಿಲ್ಮ್ ಇಪ್ಪಡು, ಬೊಕ್ಕ ಬೇತೆ ವಾ ಕಾಮಿಡಿ ಇತ್ತಲ್ಲ, ಫಿಲ್ಮ್ ಇತ್ತಲ್ಲ, ವಾ ಲೈನ್ ಇತ್ತಲ್ಲ, ಕಲಾವಿದರು ಮಾತನ ಒಂಜೇ ಬಂದ್ ತೋಯ್ಬಂದ ಈ ಕಾರ್ಯಕ್ರಮ ಅನ್ಪುಲೆ. ನೆಟ್ ಮಾತರಿಗೆ ವಿಶೇಷ ಕಡೆ all the best. Thank you sir, thank you so much. ದುಂಬಗ್ ಸಿಪಿಎಲ್ ನಮ್ಮ ದಾದ ಉಂಡ ಐತ ಸ್ಥಾಪಕ ಅಧ್ಯಕ್ಷರು ಉಲ್ಲೆರ್. ಆರ್ ರಡ್ಡ್ ಪಾತೆರ ಪಾತೆರಡೆ. ಈ ಪೊರ್ತುಡು ಎಂಕಲ್ನ ಮಲ್ಲ ರಿಕ್ವೆಸ್ಟ್, ರಡ್ಡ್ ಪಾತೆರ ಪಾತೆರಡೆ. ಇನಿ ಪಾತೆರತ್ತೆ ಆಕ್ಚುಲಿ ಇನಿ ಎಂಜಾಯ್ ಮನ್ಪೆರೆ ಉಪ್ಪುನು. ಬೊಕ್ಕ ಈತ್ ಶೋಕ್ ಪ್ರೋಗ್ರಾಮ್ ಮಂತಿನಕ್ಲೆ ಮಾತ ಕಮಿಟಿ ದಕ್ಲೆಗ್ ಯಾನ್ ಮಸ್ತ್ thanks ಪನ್ಪೆ. ಬಾರಿ ಶೋಕ್ದ ಪ್ರೋಗ್ರಾಮ್ ಅಂತಾರೆ. ಸೊ ಸಕ್ಸಸ್ಫುಲ್ ಆಯಿ ಬೊಕ್ಕ ಐತ ಕ್ರೆಡಿಟ್ಸ್ ನಿಕ್ಲೆಗೆ ಪೋಪುಂಡು, even the members. ಬೊಕ್ಕ ಇಂಕ್ ಮಸ್ತ್ ಖುಷಿ ದಾದ ಗೊತ್ತುಂಡು, ಚರಣ್, ಈ ಸತಿ ಪೊಣ್ಣು ಚರಣ್, ಚರಣ್. ನಂಬರ್ಸ್ ಜಾಸ್ತಿ ಉಂಡು. 15 ಲಕ್ಷ ಗಾಡಿ ಒಂಜಿ ಕುಲ್ಲೆರ್ ಸರಿ ಕಾಲ್ ಪೋಡು. ಇಂಚಿನ ಗಡಂಗಡ ಕೊಲ್ದಿನ ಸರಿ ಕುಲ್ಲೆ. Thank you. It's because of you, everybody. Program. ಇದು ಪೊಸ ಈ ಸತ್ತಿದ ಪೊಸತ್ತದ ನಾಲ್ ಸುಧಾರಿಕೆದ. Thank you. ಭಯಂಕರ ಬಡವದಕುಲು. Thank you, thank you ಅಕ್ಕ, thank you so much. ದುಂಬಗ್ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಉಲ್ಲೆರ್, ವಕೀಲರು ಉಲ್ಲೆರ್ ನಮ್ಮೊಟ್ಟಿಗೆ. ಆರೋಗ್ಯ ರಡ್ಡ್ ಪಾತೆರ ಪಾತೆರಡು. ಒಂದು ಚೆರ್ಕಡಿನ ಮೆಗ್ಗಿನ. ಎಲ್ಲರಿಗೂ ನಮಸ್ತೆ. ವೇದಿಕೆಯಲ್ಲಿರುವಂತಹ ಗೌರವಾನ್ವಿತ ಅಧ್ಯಕ್ಷರು ಹಾಗೂ ಮಾಜಿ ಅಧ್ಯಕ್ಷರು, ಅಲ್ಲ, ನನ್ನ ಲೂಡೋ ಗೊಪ್ಪು. ಮಾರ್ಗದರ್ಶಕರಾಗಿರುವಂತಹ ಪಮ್ಮಿ ಲೂಡೋ ಬೆಲ್ರು, ಅದೇ ರೀತಿ ನನ್ನ ಸೀನಿಯರ್ ಆಗಿರುವಂತಹ ಮೋಹನ್ ದಾಸ್ ರೈ ಸರ್ ಅವರು, ಅವಳು ಆತ್ಮಲ್ಲ ಫಂಕ್ಷನ್ ಲೂಡೋ. ಅಧ್ಯಕ್ಷರಾಗಿರುವಂತಹ ಅಶ್ವಿನಿ ಅಕ್ಕ, ಎಲ್ಲ ನನ್ನ ಸಹೋದರ ಮಿತ್ರರೇ, ಇವತ್ತು ಅಶ್ವಿನಿ ಅಕ್ಕ ಹೇಳಿದ್ರು ಲೇಡೀಸ್ ಜಾಸ್ತಿ ಇದ್ದಾರೆ ಅಂತ. ನೆಟ್ ನಾಲೆಜ್ ಅದ ಚಾರ್ಡ್. ಲೇಡೀಸ್ ಇಲ್ಲಿ ಮಾತ್ರ ಜಾಸ್ತಿ ಆಗಿದೆ ಹೊರತು ನಮ್ಮ ಮೆಂಬರ್ಶಿಪ್ ಆಗಲಿಲ್ಲ ಅಂತ ಹೇಳಿ ಒಂದು ಬೇಸರ ಇದೆ. ದಯವಿಟ್ಟು ₹500, ವರ್ಷಕ್ಕೆ ₹500 ಮಾತ್ರ, ಅದನ್ನೊಂದು ಕೊಟ್ಟು ನೀವು ಒಂದು ಸದಸ್ಯರಾಗಬೇಕು ಅಂತ ಹೇಳಿ ಒಂದು ಕಳಕಳಿಯ ವಿನಂತಿ. ಎಂಚಿನ ಒಂದು ಫೋರ್ ಅದೇ ರೀತಿ ನಮ್ಮ ನಿಮ್ಮ ಇಲ್ಲಿರೋರು ಅನೇಕರ ಹತ್ರ ಒಂದು ವಿನಂತಿ ಏನಂತ ಹೇಳಿದ್ರೆ, 100ನೇ ಚಿತ್ರದ ಸಂಭ್ರಮ ಆಗಿರ್ಬೋದು, ಪುನೀತ್ ರಾಜ್ಕುಮಾರ್ ಅವರ ಹುಟ್ಟುಹಬ್ಬ ಆಗಿರ್ಬೋದು, ಅದೇ ರೀತಿ ಅನೇಕ ಕಲಾವಿದರು ತೊಂದರೆಗೀಡಾದಾಗ ಅವರಿಗೆ ಆಶ್ರಯವನ್ನು ನಮ್ಮ ಸಂಘಟನೆ ಕೊಟ್ಟಿದೆ, ಹೆಮ್ಮೆ ಅಂತ ಹೇಳಿಕ್ಕೆ ಇಚ್ಛೆ. ಇನಿ ನಮ್ಮ ಖಾಲಿ ಎಂಜಾಯ್ ಮಲ್ಪೆರೆ ಸೇರ್ದ. ಆಡ ಐತ ನಡುಟು ನಮ್ಮ ಕ್ಯಾಟ್ಕದ ದಾದ ಉದ್ದೇಶ, ನಮ್ಮ ದಾಯಿಗೆ ಬೋಡದ ಕ್ಯಾಟ್ಕ ಈ ಸಿಪಿಎಲ್ ಮನ್ಪುನ ಮಲ್ಪ ಇಂದು ಮಾತ ನಂಗೆ ಗೊತ್ತು. ಇನಿ ಖಂಡಿತವಲ್ಲ ಇತ್ತ ಒಂಜಿ ಕಡೆಕೆಲ ಮುಲ್ಕದೊಂಜಿ ಇಲ್ಲಡೆ ಪೋದು ಬರ್ತೀರಿ, ಡ್ರೆಸ್ ಚೇಂಜ್ ಮಾಡ್ತದೆ. ಕಾಂಡೆ 9 ಗಂಟೆಗೆ ನಾನು ಮೀನ್ ಅವಳು ಸ್ಟೇಟ್ ಬ್ಯಾಂಕ್ ಪಂಜವನಗಳ ಮೂರರೆ ಕೊಡ್ತೆ. ಯಾರು ಬಂತೆ 1 ಗಂಟೆಗೆ ಕ್ಯಾಟ್ರಿಂಗ್ ತಗ್ಲಿಗೆ ಎತ್ತ ಅವಳು ಒಂದು 3 ಗಂಟೆಗೆ ಕ್ಯಾಟ್ರಿಂಗ್ ತಗ್ಲಿಗೆ ಎತ್ತದೀನಿ, 4 ಗಂಟೆಗೆ. ಅಂಚಿನ ಭಯಂಕರ ಬಿಜಿತ ವ್ಯಕ್ತಿ. ಆಡ ನಿಜವಾದ ಲೈನಿ ಈ ಸರ್ತಿದ ಒಂಜಿ ಪಕ್ಕ ಕೋಶಾಧಿಕಾರಿ ಬಂಡೆಂಕಲ್ ಅನಿಲರು. ಬಾರಿ ಅದ್ಭುತವಾದ ಕೆಲಸ. ಏ. ಹಾ, ಎಕಡ್ದ ಒಂಜಿ ಬಾಕಿ ದಿದಿತ್ತೆ ಇತ್ತ ನಿಕಲ ಸೌಂಡ್ ಉಂಟು ತೋಚ್ಪೋಡು. ಇನಿ ನಿಕಲ್ ಮಾತೆಲ್ಲ ಒಂಜಿ ಪುತ್ತೂರ್ದಾರ, ಒಂಜಿ ಉಡುಪಿದಾರ, ಒಂಜಿ ಅಲ್ಪ ಮುಲ್ಪದಕಲ್ ಬರುಲ್ಲರ್ದ ನಿಕಲ್ ಮಾತ ಒಟ್ಟಿಗೆ ಅವಳು ನನ್ನ ಕಾರಣ ದಾಸು ಕೊಟ್ಟಲೆ. ಉಡುಪಿ ಯುನೈಟೆಡ್ ಮಾಲಕರಾಯನಂಚಿನ ಎನ್ನ ಆತ್ಮೀಯರು ಬೆನಕದ ಶೆಟ್ಟಲ ಬೈದೇರು, thank you so much. ಆತ ದೂರಡ್ದು ಲೆತ್ತಿನಕ್ಕೆ ಪ್ರೀತಿ ಹೋದರೆ ಸಚೇಂದ್ರನ್ನ ಮಾತೆಲ್ಲ ಕುಲ್ಲೆ ಒಂಜಿ ಮಾತೆಲ್ಲ ವೇದಿಕೆಯಲ್ಲಿ ಎತ್ತದೊಂಜಿ ನಿಕ್ಲೆಗೆ ಗೌರವ ಅರ್ಪಣೆ ಉಂಟು ಪ್ರತಿ ಸಿಪಿಎಲ್ ಸಕ್ಸಸ್ ಉಲ್ಲ ರಡ್ಡ್ ವರ್ಸ್ ಬರ್ತದ. నేను ಹಂಗೆ ಆಚಿರ್ತೀನಿ. ಹಂಗೆ ಆಚಿರ್ತೀನಿ ರೀ. ಅಶ್ವಥ್ ಶೆಟ್ಟಿ ಬಗಂಬಿಲ್ಲರು. ಒಂದೊಂದು ಲೈಟ್. ಅದ್ಭುತ ನಟೇಲ ಅಂದ್ ಬಹುಶಃ ಸಿಪಿಎಲ್ ಇತ್ತಿ ನಟೇಲ ಒಂಜಿ ಅಂಪೈರಿಂಗ್ ಏರ್ಲ ದೂರ ಅಂದಿನ ಅಂಚಿನ ಒಂಜಿ ಶ್ರೇಷ್ಠ ಅಂಪೈರಿಂಗ್ ಮಂದಿ ಅಂದ್ ಅಶ್ವಥನ್ನ ರಡ್ಡು ಬಾತಾರ. ಜಿತ್ತು ಜಿತ್ತು ಲೈಟ್ the bulb ತೋಜಿ ತೋಜಿ light the bulb. ನಾನು ತುಲೆ ಆಕ್ಚುಲಿ ಮಸ್ತ್ ಪಾತ್ರೆ ಉಂದಿತ್ತೆ. ನಾನು ಇಂಚಿನ ಪಾತ್ರೆ ಉಂದಿತ್ತೇನ ಅವನ ಅಕ್ಕಲು ಪಾತ್ರೆ ದಾಂಡು. Very good. ದಾದಿತ್ತನಲ್ಲ ಬಾಕಿ ನಕಲು ಪಾತ್ರೆ ಉಂಡ. ಕ್ರಿಕೆಟ್ ಗೊಬ್ಬರ. ಸೊ ಎಂಗ್ಲೊಂಜಿ ನ್ಯೂ ಮೆಮ್ ಈತ ಜನ ಒಂಜಿ ಪೊಸತ್ ಮೆಂಬರ್ ಆದ್ ಎಂಗ್ಲೊಂಜಿ ಪೊಸ ಫ್ಯಾಮಿಲಿ ತಿಕ್ಕದುಂಡು, ಕ್ಯಾಟ್ಕಾ family. So thank you so much. Thank you. ಆಲ್ವೇಸ್ welcome ನಿಕ್ಲೆಗ್ ಅಂಡ್ ಈ ಮೇಡ್ತು ಏರ್ ಬಾತರು ಅವು ಆಲ್ವಾಸ್ welcome ಅವು ಆಲ್ವಾಸ್ ಬಹುಶಃ welcome ಬಾರಿ ಆಲ್ವಾಸ್ welcome ಅವು ಅತ್ತು ಮಕ್ಕಳದಾದ ಬಣ್ಣಗ ಎಂಕ್ಲೆಗ್ ಈ ಕಪ್ಪು ದರ್ಬರ ಆಪುಜ ಎಂಕ್ಲೆಗ್ ಒಬ್ಬರ ಆಪುಜ ಅಂಚ ಅಂಚ ಬುಲ್ತೊಂದು ಇತ್ತಿನ ತಂದನೆ ಬಹುಶಃ ಈ ಸಲ ಚಾಂಪಿಯನ್ ಆತಲ ಗುಲ್ದೇರ್ ಮುಲ್ಪ. ಸೊ ದಾದ ಬಾತರು ಇತ್ತೆ ಸುಧಾನನ್ನ ಕಡೆಕ್ಕಲು ಒಂಜಿ ಗೆಂದ ಇರತ್ತ ನಿಕುಲು. Thank you so much ಮಸ್ತ್. ಐನಾರೆ ಮೆಸೇಜ್ ಮಲ್ತು ಬಂತು. Thank you. ಆತೇನು ಎಸ ಏರ್ ಈ ಮೇಡ್ದ ಸಿದ್ಧಾರ್ಥ್ ಅನ್ನೆ ಊಲರ್ ಸಿದ್ದು ಬಹುಶಃ ಸಿಪಿಎಲ್ ನ ಕರೀನ ವರ್ಷಲ ಸ್ಪೋರ್ಟ್ಸ್ ದ ಸೆಕ್ರೆಟರಿ ಆದಿತ್ತಿನಾರ ಅದ್ದೂರಿಯಾದ ಸಿಪಿಎಲ್ ಆಗ್ತದೆ. ಸ್ಪಾನ್ಸರ್ ಬಂದ ಕೇಂದ್ರ ಮೇರೆ ಗೊತ್ತಾಗ್ಲಿ ಈ ಸಲದಲ್ಲ ನಮ್ಮ sports secretary 2 words. Good night ಬನ್, good night, good night, good night. Thank you Suraj ಅಣ್ಣ. ಚಕ್ಕುಲಿ ಚಕ್ಕುಲಿ. ಓಕೆ, ಮೇಲೆ ಗುರ್ಪಾದ ಇಂಚ ಬರ್ತದೆ ಎದುರು ಚಕ್ಕುಲಿ. ಓಕೆ, ರೆಡಿ ರೆಡಿ. ಬೇಗ ಬೇಗ. ಬೇಗ. ಬೇಗ ಬೇಗ. ಸಂಡಿ. ಸಂಧಿ ಫಾಸ್ಟ್. ಓಕೆ, ಲೈನ್ ಲೈನ್ ಉಂಟು, ಲೈನ್ ಉಂಟು, ಲೈನ್ ಬಲ್ಲಿ ಲೈನ್ ನೂಲುಂಡು ಬೇಕು. ಆಚೆ ಚಕ್ಕು. ಏ ಇಂಚ ಬರ್ತದೆ ಖಾಲಿ ಬಲ್ಲ ಎದುರು ಬರ್ತದೆ. ಕೊಡಿಟ್ ಕೊಡಿಟ್ ಬರ್ತದೆ, ಕೊಡಿಟ್ ಅಣ್ಣ ಅಂತ ಕೊಡಿಟ್ ನೂಲುದ ನೂಲುದ. ಓಕೆ, ಮ್ಯೂಸಿಕ್ ಉಪ್ಪಡೊಂಜಿ ಒಂದು ಚಕ್ಕುಲಿ ತಿನ್ನೋಡಿತ್ತೆ ಆಗಲು ಚಕ್ಕುಲಿ ಗೊತ್ತುಂಡು ಪಂಪೆ ಮುಳ್ಪಾರ್ದು ಬಾಯಿ ಪಾರ್ದು ಮಿತ್ತು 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 ಬೋದು. ಏರ್ ಫಸ್ಟ್ ಚಕ್ಕುಲಿ ತಿಂದರೆ ಅಕ್ಕಲು ವಿನ್ನರ್ ಆಪೇರು. ರೆಡಿಯಾ? ಮಿತ್ತು ಮಿತ್ತು ಆಯ್ತು ಪಿರಾವಡ್ ಬಾರು. ಓರ ಜೋರಾಯಣ ಕೈ ಚಪ್ಪಲೆ. ಓಕೆ, ರೆಡಿಯಾ? ಓ ಕೊಡಿಟ್ಟು ಪಕ್ಕ ಆಯ್ತಲ್ಲ ಇಂಜಿನ್. ರೆಡಿಯಾ? ರೆಡಿ ರೆಡಿ ಅಣ್ಣ ಮಂಜು. ಮ್ಯೂಸಿಕ್. ಬಾಗಿ ದೀಪಾಲೆ ಬಾಗಿ ದೀಪಾಲೆ ಬಾಗಿ ದೀಪಾಲೆ. ರೆಡಿ, ಬಾಯಿ ಹಾಕಿದ್ ಬತ್ಲೆ. ಬಾಯಿ ಹಾಕಿ ಬತ್ಲೆ, ಕೊಡಿ ಕೊಡಿ. ಕೊಡಿ ಮಾತ್ರ, ಕೊಡಿ ಮಾತ್ರ. ಅಲ್ಲೇ ಸರದನ್ನ ಕೊಡಿ. ಹಾ ರೆಡಿ. ಹಾ. 3 2 ಕೈ ಚಪ್ಪಲೆ ಅಂಚನೆ ತಿಂದು ಮಲ್ಪಲೆ. ಜಪ್ಪುಲೆ ಬೊಕ. ಓಕೆ ಜಪ್ಪುಲೆ. ಓಕೆ, ಫಸ್ಟ್ ಸೋನು ನೀಡ್ದು ಶುರು ಮಲ್ಪುಗತ್ತ. ಕೋಪ. ಏರೇಗಿ ಏನ್ ಸೋನು ನೀಡು ಶುರು ಮಲ್ಪುಗ, ನಾ ನೀಡು ಶುರು ಮಲ್ಪುಗ ಸೋನು. ಓಕೆ, ಇಡ ಹಿಡಿಯಲಿ. ಸಜ್ಜಿಗೆ ಸಜ್ಜಿಗೆ ತಿಂತಾರೆ ರೇ ಅದು ಸಜ್ಜಿಗೆ ಗೊತ್ತಿಲ್ಲ. ಅದು ಸಜ್ಜಿಗೆ ಸಜ್ಜಿಗೆ ಮಲ್ಪರೆ ಗೊತ್ತಿಲ್ಲ. ಓಕೆ, ನಿಕ್ಕೆ ಏರ್ ಜಡ್ಜ್ ಏರು ಸಜ್ಜಿಗೆ ಮಲ್ಪರೆ ಗೊತ್ತಿತ್ತು ನಂಗೆ ಕೊಡು ಜಡ್ಜ್ ಏರು. ಸುಧಾಕರಣ ಸಜ್ಜಿಗೆ ಆತುನ ಗೊತ್ತುಂಡ? ಸುಧಾನ ಸಜ್ಜಿಗೆ. ಸಜ್ಜಿಗೆ ಮಲ್ಪರೆ ಗೊತ್ತಿಲ್ಲ ತೀರೆ ಏರ್ ಜಡ್ಜ್ ಇತ್ತ. ಓಕೆ, ಸಜ್ಜಿಗೆ ಎಂಚ ಮಲ್ಪುಂಡು ಬನ್ನೋಡು. ಏರು ಜಡ್ಜ್ ಏರು ಏರು. ಇಂಚ ಜಾನ್ ತಾಲಬ್ಜಿ ಅವರ ಅವರ ಚಪ್ಪಲಿ ಅವರಲ್ಲಿ. ಇಡಬಲ್ಲ ಇಡಬಲ್ಲ. ಸಜ್ಜಿಗೆ ನೀಗಲ್ಲ ಬೇತೆ ಜಂಗಲ್ಲ. ಓಕೆ, ಮ್ಯಾಗಿ 5 ನಿಮಿಷ ಪಾರ್ದು ಬಿಟ್ಟು ನಾನು ಅವು ಮಲ್ಪೇರಂಜ ಓ ಮಾತ ಸಂಘವಾಸನ ಹಾಂ ಸಜ್ಜಿಗೆ ಜಡ್ಜ್. ತೃಪ್ತಿ. ತೃಪ್ತಿ, ಹಾಂ. ದೀಪ್ತಿ. ದೀಪ್ತಿ ಕ್ವೀನ್ಸಾ? ಓಕೆ ಹಾಂ ಬರ್ಜಾ. ಓಕೆ, ಇತ್ತೆ ವಿಷಯದಾದ ಬಂಡ ವಿಷಯದ ಪ್ಯಾಂಟ್ ಜಾರು ವಿಷಯದಾದ ಪನ್ನಗ ಒಲ್ಲೇರು ಒಲ್ಲೇರ್ತಾ. ಓಕೆ, ಇತ್ತೆ ಲಾಸ್ಟ್ ಸುರುತ್ತ ಒಂಜಿ ಗೇಮ್ ಮಲ್ಪ ನಮ್ಮ ವಿಷಯದಾದ ಪನ್ನಗ ಇತ್ತೆ ಹಾಲು ಮೆಸೇಜ್ ಮಲ್ತು ಬಂದಾನು ಇನ್ನ ಕೊರಡು. ಹಾಂ, ಅವರ ಮನಸ್ಸಿಗೆ ಹತ್ರ ಬರ್ಪುಂಡು. ಹಾಂ ಬಲೆ ನೇರು ಸೌಮ್ಯಕ್ಕ ಹಸಿರಕ್ಕ ಬಲೆ ಇದ್ದೀರಾ ಅವು ಆರು ಮೂರನೇ ಆ ಜನ ಮಾರೆ. ಹಾಂ ಸುಧಾಕರಣ ಬಲೆ. ಬಿನ್ನೆರ್ ಬಾಯ್ದಿನ ಗಾವ್ ಜೀಡ್ ದಾಲ ವರಿದಿ ಜಿ ಐದು ಎಂಚ ಪಾಡ್ಡಿ. One, two, three, four. Wow, nice, yummy. ನನಗಾಗಿಯೇ ನಿನ್ನಂದವು ನಿನಗಾಗಿಯೇ ಈ ಜನ್ಮವು ಮರೆವೆನಿ ಚಿನ್ನ ನಾ ಬಿಡುವೆನಿ ನಿನ್ನ ಇಲ್ಲೇ ನೀರು. Please.